ನಮಸ್ಕಾರ. ಮಾತೆ ನಮಸ್ಕಾರ. ನಮಸ್ಕಾರ. ಗಜ್ಜಿ ಅವಜಿ ಪುರಿ ಗಜ್ಜಿ ಗೊಂಜಿ ಬರ್ದು ಪಲ್ಲೆ ಗೊತ್ತಿತ್ತು ನೇನು ಬಂತೇರು ಗೊತ್ತಿತ್ತು ನಂಡಂದ್ರೆ ಐತೆ ಪನ್ಕ ಅಡಿಗೆ ಮನೆಯಲ್ಲಿ ಸಿಗುವಂತಹ ಪದಾರ್ಥದಿಂದ ಮಾಡುವಂತದ್ದು ಪನ್ಪರ ದಾದಂದು ಚಿತ್ತುಬುಲಿ ಚಿತ್ತುಪುಳಿ ಚಿತ್ತುಬುಲಿ ತಿನ್ನಾರು ಬಂದಾರ ಪಾತ ಅಂಗಡಿ ಹಿಡ್ದು ಅಂದ ಆಯ್ನು ಕೊಣದು ಬರ್ತದೆ ಚೋಲಿನೈನು ಮುಣುಗದು ಪೊಡಿ ಮಾಡ್ತದೆ ಎಡ್ಡೆ ಸಣ್ಣ ಅರೆತ್ತಲೇಕ ಪೊಡಿ ಆವಡು ಅದೇ ನೈಸ್ ಆವಡು ನೈಸ್ ಆಯ್ತು ನೈಕ್ ಮುಟ್ಟಾರ ಅಪ್ಪಿಜಾತ ಅಂದ ಐಕ್ ಐಕ್ ಇಂದು ತಾರದೆಣ್ಣೆ ಚೂರು ಒಂಚೂರು ಇಂದು ಎಮ್ಮೆದೆಣ್ಣೆ ಈಜಿಂದ ಈ ತುಪ್ಪ ಲಾವು ನೆಯ್ಯಿ ಲಾವು ಬೊಕ್ಕ ಕೈಬೇವುದೆಣ್ಣೆ ಅವು ನಂಜಿಗೆಡ್ಡೆ ಆಯ್ತಾ ಅಂಚ ಕೈಬೇವುದೆಣ್ಣೆ ತಾರೈದೆಣ್ಣೆ ಎಣ್ಮೆದೆಣ್ಣೆ ಬೊಕ್ಕ ಇತ್ತಂದ ನೆಯ್ಯಿ ಪಾಡ್ದಂಡ ನಮ್ಮ ಅದು ಬೆತ್ತದದು ನೆಯ್ಯಿ ನಮ್ಮ ಈ ಊರ್ದ ಇತ್ತನೆಡ್ಡೆ ಇಚ್ಚಿನ ಬೆಡ್ಡದನ್ನೆಲ್ಲ ತಿಕ್ಕುಂಡತ ನಂಗೆ ಐನ ಆತ್ ಬಗೆನ್ ನಾಲ್ ಬಗೆನ್ ಪಾಡ್ದು ನೆನ್ ಕಲಪ್ಪೋಡು ಪೇಸ್ಟ್ ಲೆಕ್ಕ ಮಲ್ಪೋಡು ಮುಲಾಮ್ ಮಲ್ತ ಲೆಕ್ಕ ನಮ್ಮ ಮಲ್ತದು ಪೊರ್ಲು ಐಕ್ ಓಲೋಲು ಉಂಡು ಅದೇ ಪೂಜೋಡು ಅಣ್ಣ ದಿಂಜ ಸಮಯ ಪೂಜೋಡು ನಿಡ್ದೆಲ್ಲೆಗೆ ಸುಮಾರ ಅಂದವು ಆಯ್ತಾ ಪೂರ ಚಟ್ಟ ಪೋಯಿನೆಟ್ ಆಯ್ತಾ ಗಜ್ಜಿ ಕಿರ್ಮುಣ ಕಮ್ಮಿ ಆಯ್ನೆಟ ಅದೇ ಐಕ್ ಪೂಜೋಡು ಪೂಜಿದ ಐಕ್ ಬೊಕ್ಕ ನೀರುಡು ದೆಕ್ಕಂಡ ಮಲ್ಲೇಜ ದೆಕ್ಕಡ ಮೀನಾಗ ಪೋಪುಡತ ಅವು ಎತ್ತೊರ್ತುಗ್ಲು ಪೂಜೋಡು ಅಪ್ಪ ಇಪ್ಪ ನಂಜಿದ ವಸ್ತುದಲ್ಲ ತಿಂದ್ರೆ ನಂಜಿದ ತಿಂಡ್ರ ಅಲ್ಲಿ ಕೆಂಬುಡೆ ತೌದು ಕೆಂಬುಡೆ ಬದನೆ ಈ ಬಂಗುಡೆ ಐಕ್ ಬಂಗುಡೆ ಬದನೆ ತಿಂದ್ರನೆ ಅಲ್ಲಿ ನಿಜ ಸಮಯ ಅವು ಜಾಸ್ತಿ ಆಯ್ತಾ ಕಿರ್ಮುಣ ನಂಗೆ ಇದೊಂದು ಚೂರು ಗಜ್ಜಿತ್ತು ನನ್ನ ಇಲ್ಲಿ ಒಂದು ಗಾಯ ಆದಿತ್ತು ನಾವು ಕಿರ್ಮುಣ ಜಾಸ್ತಿ ಕುರಿ ಗಜ್ಜಿ ಆಯ್ತಾ ಐಕೊಂದು ಪಥ್ಯ ಅಲ್ಪೋಡವು ಜಾಗ್ರತೆ ಅಲ್ಪೋಡು. ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಹುಳುಕಡ್ಡಿಗೆ ಈ ಕಿತ್ತಳೆ ಹಣ್ಣಿದೆ ಅಲ್ವಾ, ಅದರ ಸಿಪ್ಪೆಯನ್ನು ಒಣಗಿಸಿ ಬಿಸಿಲಲ್ಲಿ ಒಣಗಿಸ್ಬೇಕು. ಅದರ ಹುಡಿ ಮಾಡಿ ಅದಕ್ಕೆ ಕೈಬೇವಿನ ಎಣ್ಣೆ, ಎಳ್ಳೆಣ್ಣೆ, ತೆಂಗಿನ ಎಣ್ಣೆ ಮತ್ತೆ ಈ ದನದ ತುಪ್ಪ ಪ್ಯೂರ್ ಇದ್ರೆ ತುಂಬಾ ಒಳ್ಳೇದು, ಅದನ್ನ ಹಾಕಿ ಮಿಕ್ಸ್ ಮಾಡಿ ಈ ಮುಲಾಮ್ ತರ ಮಾಡಿ ಆ ಹುಳುಕಡ್ಡಿಯಲ್ಲೆಲ್ಲ ಇರ್ತದಲ್ಲ ಅಲ್ಲಿಯನ್ನು ಹಚ್ಚುತ್ತಾ ಬರ್ಬೇಕು. ಒಂದು ದಿನ ಹಚ್ಚಿದ್ರೆ ಸಾಕಾಗುದಿಲ್ಲ, ಒಂದು ತಿಂಗಳಾದ್ರೆ ಹಚ್ಚಬೇಕು. ಗೊತ್ತಾವು ಕಮ್ಮಿ ಆಪಣ ಅದೇ ಈಚಿನ ಪಕ್ಕ ಕಮ್ಮಿ ಆಪು ಅಂದ ಆನಂತರ ಮತ್ತೆ ಅದನ್ನ ಹಚ್ಚುತ್ತಾ ಬರ್ಬೇಕು. ಮುಟ್ಟದಲ್ಲ ದೆಕ್ಕೊಡ್ದಿಜ್ಜಿ ನಮ್ಮ ಹೊರ ಮುಟ್ಟವನ್ನ ದಿನೊಂಜಿ 2-3 ಸರ್ತಿ ಮುಟ್ಟಾವಡು ಮುಟ್ಟಾವಡು ಚೇಟಿ ಗಜ್ಜಿಗದ ಆಯ್ತಗ್ಲ ಗಾಯಗೂ ಮುಟ್ಟಾವುಡು ಅದು ಮುಟ್ಟಾವಡು 3-4 ಸರ್ತಿ ಮುಟ್ಟಾವಡು ಅಪ್ಪುಂಡು. ಅದೇ ಹಾಗೆ ಬೆಳಿಗ್ಗೆ ಮಧ್ಯಾಹ್ನ ಸಂಜೆ 2-3 ಸರ್ತಿ ದಿನೊಟ್ಟು ಮುಟ್ಟಾವಡು. ಕಿತ್ತಳೆ ಹಣ್ಣು ಈಗ ಸಿಗ್ತದೆ, ಸೀಸನ್ ಇರ್ತದೆ. ಸಿಪ್ಪೆಯನ್ನು ಬಿಸಾಡುವ ಬದಲು ಈ ತರ ಮಾಡಿದ್ರೆ ತುಂಬಾ ಒಳ್ಳೇದು. ಒಂಜಿ ರಡ್ಡು ಕೊಣದ ರಡ್ಡೆ ತಲ ಸಾಧಾರಣ ಪೂಜಾ ಹಾಗೆ ಒಂದು ತಿಂಗಳು ಮಾಡ್ತಾ ಬರ್ಬೇಕು. ಒಂಜಿ ತಿಂಗಳು ಮಲ್ಪೊಡವು ಇಜಿಂದ ಕಮ್ಮಿ ಅಂದ ನಾನು ಪುರಿ ಗಜ್ಜಿ ಪಕ್ಕ ಕಮ್ಮಿ ಆಪಿಜಾತ. ಆದ್ರೆ ಮತ್ತೆ ನಂಜಿನ ವಸ್ತುವನ್ನು ಮಾತ್ರ ಅದನ್ನು ತಿನ್ಬಹುದು, ಪಥ್ಯ ಮಾಡ್ಬೇಕು ಆಹಾರದಲ್ಲಿ. ನಂಜಿದ ಸೊತ್ತು ತಿನ್ಪುಣ ಕಮ್ಮಿ ಆಡ್ಬೋದು ಚೂರು ಕೊರ್ಪುಣ ಎಂಚಿನ ಆಪುಣೊಂದು ಗೊತ್ತಾಪುಂಡತ ನಂಜಿದ್ದು ಒಂದು ಪುಳಿತ ಬಿತ್ತು ಒಂಜೊಂಜಿ ಎಲ್ಲಿ ಆಪುಂಡು ಮಲ್ಲೈತನೆ ಅರೆತ್ತಂದ ಆಯ್ತು ಬರ್ಪುಡು ಪುಳಿತ ಬಿತ್ತನೆ ರಸ ಉಂಡಾತ ಲಿಂಬೆ ಪುಳಿತ ರಸ ಐಟ್ಟು ನಮ್ಮ ಗದ್ದಾರೆತ್ತಲೆ ಕರೆಪುಡು ಎಲ್ಲಿಯ ಬಿತ್ತಾತಾವು ತಿಕ್ಕು ಜಾತ ಅಂಚಾರೆತ್ತದು ಅವಳು ಹಾಪುಂಡು ಆ ಜಾಗ ಪುರಿ ಗಜ್ಜಿ ಓಲುಂಟು ಅಡೆಗೆ ಮುಟ್ಟಾವಡು ಅವಳು ಅಂಜನೆ ಗದ್ದಾರೆತ್ತಲೆ ಕಾಪುಂಡಾತ ಮುಟ್ಟಾವಡು ಕಮ್ಮಿ ಆಗ್ಬಿಡತ್ತೆ. ಅವರು ಇನ್ನೊಂದು ಹೇಳ್ತಾ ಇದ್ದಾರೆ, ಈ ಹುಣಸೆ ಹಣ್ಣಿದೆ ಅಲ್ವಾ, ಹುಣಸೆ ಹಣ್ಣಿನ ಬೀಜವನ್ನು ಲಿಂಬೆ ರಸದಲ್ಲಿ ಅರೆದು ಆ ಹುಳುಕಡ್ಡಿ ಇರ್ತದಲ್ಲ ಅದಕ್ಕೆ ಹಚ್ಚುತ್ತಾ ಬರ್ಬೇಕು, ಅದರಲ್ಲಿ ಕೂಡ ಗುಣ ಆಗ್ತದೆ. ಈ ಹುಣಸೆ ಹಣ್ಣಿನ ಬೀಜ ಈಗ ಪ್ಯಾಕೆಟ್ ಅಲ್ಲಿ ಕೆಲವು ಇದ್ರಲ್ಲೆಲ್ಲ ಸಿಗ್ತದೆ ಹುಣಸೆ ಬೀಜ. ಅದೇ ಕೆಲವು ಅಂಗಡಿದ ನೆಟ್ಟೆಲ್ಲ ಉಪ್ಪುಂಡು ಕೊರ್ಪೇರಿ ಬೊಕ್ಕ ನಮ್ಮ ಪುಲಿ ಗೊತ್ತಾರ್ಪು ಜಕಚಿಪುಗು ಐಟ್ ಅಂಗಡದ ಪುಲಿ ಟಿಪ್ಪುಡು ಉಪ್ಪುಂಡು ಕೆಲವು ಒಂಜಿ ರಡ್ಡ ಪತ್ತಲ್ಲ ಇಪ್ಪುಡು ಒಂಜಿ ಕಾಲಿಗಿಲ್ಲ ಒಂಜಿ ಅರ್ಧ ಇಲ್ಲ ನಮ್ಮದೇ ತೊಂಡಾಂಡ ಐಟ್ ಬಿತ್ತಿಪ್ಪುಡು ಅದೇ ಆ ಬಿತ್ತಿನ ದಿದ್ದೆತ್ತದು ಪುಲಿ ಕ್ಲೀನ್ ಮಾಡ್ತದು ಅದ್ರ ಒಂಚೂರು ಊರಿಯು ಲಿಂಬೆದ ಒಲಿ ಆತ ಗಾಯಗು ಆಡ್ಲ ಕಮ್ಮಿ ಆಪುಂಡ ಐಟ್ ಕಮ್ಮಿ ಆಪುಂಡು ಇಟ್ಟು ಈ ನಮ್ಮ ತರೆಕ್ ಮಾತ ಮಾಡ್ಬತ್ತ ಅಲೋವಿರಾ ಹಣ್ಣು ತೊಂಜಿ ದೈ ಅವು ನಮ್ಮ ತರೆಕ್ ಸಂಪುಲ ಬಾರಿ ಎಡ್ಡೆ ಆತ ಐನ್ ಐತ ನಡೂತ ಬೊಡ್ಡು ತೆಪ್ಪೋಡು ಬೊಡ್ಡು ಬಣ್ಣ ಒಂಜಿ ಬೊಲ್ದುಂಡೈಟ್ ಐನ್ ಸಣ್ಣ ಪೊಡಿ ಮಾಡ್ತದೆ ಪೊಡಿ ಅನ್ನ ನೀರು ಹಾಪುಣತಾವು ನೋಲಿ ಬರ್ಪುಣತ ಆ ನೋಲಿಗೆ ಮಂಜಾಲು
ಪಾಡ್ದು ನಮ್ಮ ಊರ್ದ ಮಂಜಲ ಎಡ್ಡೆ ಊರ್ದ ಮಂಜಲ್ ಓಲ್ ತಿಕ್ಕೊಂಡಿದ್ದೆ ಪೇಂಟೆಡ್ ನಂಗೆ ಐನು ಪಾಡ್ದು ಅರೆತ್ತದು ಮಂಜಲ್ಲ ಐನು ಅರೆತ್ತದು ಐಕ್ ಮುಟ್ಟಾವಡು ಅವಲಾಪುದು. ಅಲೋವೆರಾಕ್ಕೆ ಇನ್ನೊಂದು ಮದ್ದಂದ್ರೆ ಅಲೋವೆರಾಕ್ಕೆ ಸ್ವಲ್ಪ ಅರಶಿನ ಹಚ್ಚಿ ಮಿಕ್ಸ್ ಮಾಡಿ ಆ ಗಾಯ ಇರುವ ಜಾಗಕ್ಕೆ ಹಚ್ಚಿದ್ರೆ ಅವಳ ಸಂಪು ಎಡ್ಡೆದ ನಂಜತೆ ನಂಜಿ ನಂಜಿ ಎಡ್ಡೆ ಹಾಕೊಂಡು ಅಂಚ ಅಣ್ಣ ಕಮ್ಮಿ ಹಾಕೊಂಡು ಕೈನ ತೂತು ಹೆಚ್ಚಿನ ಗೊತ್ತಾಪುಂಡತ ಮುಟ್ಟಾಯಿನಕ್ಲೆಗ್ಲ ಬೋ ಚಿನಾಲ್ ಬಗೆ ಇತ್ರಿ ಓವಲ್ಲ ಒಂಜಿ ಹಾಪುಂಡು ನನ್ನ ತೂವಾಡತ ಓವು ಹಾಪುಂಡು ಓವು ಹಾಪುಜಿಂದು ಗೊತ್ತಾಪುಂಡತ. ಈ ಕೈ ಬೇವುದ ಎಣ್ಣೆಗೆ ಮಂಜಲ್ ಪಾಡ್ದು ಕಲತ್ತದು ಮುಟ್ಟಾವಡು ಯಾವ್ದೊಂದು ಏಲೇವು ಕೈ ಬೇವುದನ್ನೇ ತಿಕ್ಕಿಜಿಂದಂಡ ಕೈ ಬೇವುದ ದೈ ಇತ್ತಂಡ ಆಯ್ತಾ ತಪ್ಪುದ ರಸದೆಪ್ಪೋಡು ಮಂದ ಬರ್ಪುಂಡತ ಐಕ್ ಪಾಡ್ದು ಕಲತ್ತದು ಪೇಸ್ಟ್ ಲೆಕ್ಕ ಮಲ್ತದು ಐನು ಮುಟ್ಟಾವಡು ಅಂಜೊಂಜಿ ಮೂಚಿನ ಹಾಲ್ ಬಗ್ಗೆ ತುಂಡು ಇದನ್ನ ಐನು ಓವು ಹಾಪುಂಡು ಅವೇನ್ ಪಾಡು ಐನು ಪಾಡ್ದು ಕಮ್ಮಿ ಮಲ್ಪೊಲಿ ಅದೇ ಈ ಕೈಬೇವಿನ ಎಣ್ಣೆ ಇಲ್ಲದಿದ್ದರೆ ಅದರ ರಸ ತೆಗೆದು ಅದಕ್ಕೆ ಸ್ವಲ್ಪ ಎಲೆಯ ರಸ ತೆಗೆದು ಸ್ವಲ್ಪ ಅರಶಿಣ ಹಾಕಿ ಅದನ್ನು ಕೂಡ ಹಾಕಿ ಮಿಕ್ಸ್ ಮಾಡಿ ಹಚ್ಚಬಹುದು. ಅಂಚೆಲ್ಲ ಮಲ್ಪೊಲಿ ಮೂಜಿನ ಹಾಲು ಇಪ್ಪುನಾಗ ಒಂಜೆಟೆಲ್ಲ ಕಮ್ಮಿ ಹಾಪುಂಡ ಏರೆಗೆಲ್ಲ ಗೊತ್ತಿತ್ತು ನೇಟು ಹಾಪುಂಡು ತೊಲಸಿದ ತಪ್ಪುದ ಪೊರ್ಲು ರಸದೆಪ್ಪೋಡು ರಸದೆತ್ತದು ಉಪ್ಪು ಪಾಡ್ದು ಪೊರ್ಲು ತರೆಪ್ಪೋಡು ಕಲಡ್ಡೋಡಾಯ್ತು ಅವು ರಸ ಬಂದಾವಡು ಇಜಿಂದ ಮುಟ್ಟಾರಪ್ಪ ಜನ ಬಂದಾದ ಐನು ಪೊರ್ಲು ತರೆತ್ತದು ಉಪ್ಪುಡು ಕರಡ್ಡೋಡು ಕಲ್ಲುಪ್ಪು ಪಾಡ್ದು ಐನು ಮುಟ್ಟಾಡಲ್ಲ ಅಪ್ಪಣ ಒಂಚೂರು ಉರಿಯುತ್ತೆ ಉರಿ ತುಳಸಿ ಖಾರ ತುಳಸಿಲ ಒಂಚೂರು ಖಾರದ ಲೆಕ್ಕ ಉಪ್ಪುಲ ಖಾರದ ಲೆಕ್ಕ ಅಡ ಉರಿಯುದಲ್ಲ ಒಂಜಿ ಚೂರು ಕಮ್ಮಿ ಹಾಕೊಂಡು ಬಜ್ಜಿಯಲ್ಲಿ ಹಾಕ್ಲೆ ಗಂಡ ಉರಿಪುಡು ಗೊಬ್ಬರ ಆಡ್ತೇನೆ ಜೋಕ್ಲಿ ಮಲ್ಲಕ್ಲಣ್ಣ ಒಂಜಿ ಚೂರು ತಾಂಗೊಂಡಲ್ಲಿ ಅಣ್ಣ ನೋಟ ಉರಿ ಅಂದ್ರೆ ಏನು ಮಲ್ಪಲ್ಲಿ ಆತ ನಾಲ್ ಐನು ಬಗೆಟ್ಟು ಓವಲ್ಲ ಮಲ್ತದು ಕಮ್ಮಿ ಹಾಕೊಂಡು ಇನ್ನೊಂದು ಹೇಳ್ತಾ ಇದ್ದಾರೆ ಅಂದ್ರೆ ತುಳಸಿ ಎಲೆಯನ್ನು ಅದರ ರಸದಲ್ಲಿ ಸ್ವಲ್ಪ ಉಪ್ಪು ಹಾಕಿ ಅರೆದು ಅದನ್ನ ಗಾಯ ಇರುವ ಜಾಗಕ್ಕೆ ಹಚ್ಚಿದ್ರೆ ಗುಣ ಆಗ್ತದೆ ಅಂತ ಹೇಳಿದ್ರೆ ಅದ್ರೆ ಸ್ವಲ್ಪ ಉರಿತದೆ ಆದ್ರೆ ಪರವಾಗಿಲ್ಲ ಉರಿದ್ರೆ ಒಳ್ಳೇದು ಅಂತ ಹೇಳಿ ಬೇಗ ಗುಣ ಆಗ್ತದೆ ಅಂತ ಬೇಗ ಸುಮಾರು ಇದು ಜಾಯಿಕಾಯಿ ನೋಡುದು ಬರ್ಪುಂಡು ಲವಂಗ ಒಂದು ಮತ್ತೆ ನಂಗೆ ಇದು ತಿಕ್ಕೊಂಡು ಪ್ಯಾಕ್ ತಿಕ್ಕೊಂಡು ಅಂಗಡಿ ಐಟೊಂಜಿ ಕಾಯಿ ಬರ್ಪುಂಡು ಜಾಯಿಕಾಯಿ ನೋಡುದು ಆ ಜಾಯಿಕಾಯಿಂದ ಅರೆತ್ತದು ನೀರಿಡು ಅರೆತ್ತದು ಬೆಚ್ಚ ನೀರಿಡ್ಲ ಚೌಳಿ ನೀರ್ತಾವ ಅರೆತ್ತದು ಅರೆಸನ ಗಂಧದ ಲೆಕ್ಕ ಬರ್ಪುಂಡು ಅರೆಪ್ಪುಡಾಗ ಕಾಯಿ ಬರ್ಪುಂಡು ಕಾಯಿ ಆಯ್ತಾ ಮೇಲ್ದ ಒಂದು ದೆಪ್ಪೋಡು ಬೊಂಡು ಉಳ್ಳಾಯ್ದೊಂಜಿ ಬೊಂಡು ಉಂಡು ಐದು ಅರೆಪ್ಪೋಡು ಮೇಲ್ದೊಂಜಿ ಕಾಯಿ ಓಡುಂಡಾಯ್ತು ಮೇಲ್ದೊಂಜಿ ಚೋಳಿಂಡಾಯ್ತು ಗಟ್ಟಿದ ಐದತ್ತು ಉಲಾಯ್ದ ಕಾಯಿನ ಅರೆಪ್ಪೋಡು ಬೊಂಡು ಅರೆತ್ತದು ಐನು ಮುಟ್ಟಾಡಲ್ಲ ಬರ್ಪುಂಡು ಜಾಯಿಕಾಯಿ ಎಡ್ಡತ ಜಾಯಿಕಾಯಿ ಬಜ್ಜಿಗೆಲ್ಲ ಕೊರ್ಪುಂಡು ಜೋಕ್ಲೆಗ್ಲ ಮಲ್ಲಕ್ಲೆಗ್ಲ ಅದಕ್ಕೆಲ್ಲ ಬೋಡ್ದಂಡ ಜಾಯಿಕಾಯಿ ಜೋಕ್ಲೆಗ್ಲ ಕೊರ್ಪುಂಡು ಜಾಯಿಕಾಯಿ ತಿಂದ ಎಡ್ಡತ ಸರ್ರೋಗು ಹಾಗೆ ಜಾಯಿಕಾಯಿ ಜೋಕ್ಲೆಗ್ಲ ಕೊರ್ಪುಂಡು ಅದ್ರ ಮೆಕ್ಲ ನೆಕ್ಲದಲ್ಲ ಮುಟ್ಟಾವಲಿ ಮುಟ್ಟಾರಲ್ಲಿಂದ ಅಲ್ಲ ಹೆಚ್ಚಿ ಇನ್ನೊಂದವ್ರೆ ಹೆಚ್ಚಿನ ಕ್ಲೇ ಗೊತ್ತಿಪ್ಪು ಎಂಚ ಈ ಜಾಯಿಕಾಯಿ ಕೊರಂದನಕ್ಲಿ ಜೋಕ್ಲಿ ಕಮ್ಮಿ ಆತ ಇನ್ನೊಂದವರು ಎಂತ ಹೇಳ್ತಾ ಇದ್ದಾರೆ, ಜಾಯಿಕಾಯಿ ಇಂಗ್ಲಿಷ್ ಅಲ್ಲಿ ನಟ್ಮೆಗ್ ಅಂತ ಹೇಳ್ತಾರೆ, ಅದನ್ನು ನೀರಿನಲ್ಲಿ ಅರೆದು ಆ ಗಾಯ ಇರುವ ಜಾಗಕ್ಕೆ ಹಚ್ಚಿದ್ರೆ ತುಂಬಾ ಒಳ್ಳೇದು ಅಂತ ಹೇಳಿ. ಅದಂದ್ರೆ ಅದು ಸ್ವಲ್ಪ ಖಾರ ಟೈಪ್, ಅದೇ ಜಾಯಿಕಾಯಿಲ ಖಾರ. ಚಿಕ್ಕ ಮಕ್ಕಳಿಗೆ ಕೂಡ ಕೊಡ್ತಾರಂತೆ ಅದನ್ನು, ಅದೆಂತ ಅರೆದು ಕೊಡ್ತಾರಂತೆ. ಅರೆದು ಕೊಡ್ಪೇರು ಬೆಚ್ಚನೆ ಇರುತ್ತೆ, ಅರೆತದು ಇದು ಕೊಡ್ಪೇರು ಬಜ್ಜ ಮಾತ ಕೊಡ್ಪೇರ ಆಯ್ತೊಟ್ಟಿಗೆ ಜಾಯಿಕಾಯಿ ಕೊಡ್ದು. ನಿಮ್ಗೆ ಇದ್ರಲ್ಲಿ ಯಾವ್ದಾದರೂ ಸುಲಭ ಆಗ್ತದೆ, ಸುಲಭ ಅದೇ ಒಯ್ಟಾಂಡಲ್ ಒಂಜಿ ಗುಣ ಆಪಣತೆ ಅದೇ ಅಡಿಗೆ ಕೋಣೆಡೆ ಇಂಚಿನ ತಿಕ್ಕೊಂಡು ಅವೇನು ಮಲ್ಪ ನಮಕ್ ವಾ ಕೈಕೆ ನೆಕ್ ದಿಂಜ ಕಾಸು ಕೊರ್ದು ಮಲ್ಪುಣ ಅಂಚಿನ ಇಜ್ಜಿ ಅದೇ ಕೈ ಬೇವುಲ ಅಂಚಿನ ಏರ್ನಲ್ಲ ಇಲ್ಲಲ್ಲಿ ಇತ್ತಂದಂಡ ತಿಕ್ಕುದು ಒಂಜಿ ಚಿತ್ತು ಬಲಿನಾಲ ಕೊಂದರಂಡ ಐಕಂಡ ಒಂಚೂರು ಕಾಸು ಕೊರಡಾವು ಅಡ ಇತ್ತದ ನೆಟ್ಟು ಕೊಂದರು ತಿನ್ಪುಣ ತಿನ್ಪೆರತೆ ಎಲ್ಲ ಕೊಣತದು ಅಂದ ಅಂಚೆ ಕೊಣತಲು ಓವುಲ ಐತದ ಇದು ಅಲಸಿಲ್ಲ ಅಂಚನೆ ಓಲ್ಲ ಇಪ್ಪುಡು ತುಳಸಿ ಪೂರನೆಲ್ಲ ಇಲ್ಲಡು ಹೆಚ್ಚಿನ ಇಲ್ಲಲ್ಲಿ ಇಪ್ಪುಡು ಅದ ಪೇಂಟ್ ಹಿಡಿದು ಕ್ರಾಗ್ ಕೊಣತದು ತಿನ್ಪುಣ ಒಂದು ಮಲ್ಪುಣ ಅಂಚಿನ ಹತ್ತಾತ ಅಂದ ತೂವಡತೆ. ಈ ವಿಡಿಯೋ ನಿಮ್ಗೆ ಹೆಲ್ಪ್ಫುಲ್ ಆದ್ರೆ ಎಲ್ಲರಿಗೂ ಶೇರ್ ಮಾಡಿ. ಇದೊಂಜಿ ನಾಲೈನು ಉಂಡತ ಆಯ್ತು ಒಂಜಾಂಡಲ ಆ ಒಂದೇ ಕುಲ್ಲ ಅದೇ ಸುಲಭ ಇತ್ತಿನೇ ಉಂಟು, ಸುಲಭ ಇತ್ತಿನವೇ ಅದಲ್ಲ ದಿಂಜ ರೇಟ್ ಕೊರ್ದು ಅಲ್ಲ ಕೊಂದತ್ತು ಮಲ್ಪೊಡು ದಿಂಜತ ಎರಡಲ್ಲ ಒಂಜಿ ಕೇಂದ್ರ ನಡ್ಲ ಕೊರ್ಪೆರತ ಅದಲ್ಲ ಕೊರಂದ್ರ ಸುತ್ತ ಅಪ್ಪಂಡ ಈ ವಿಡಿಯೋ ಪೂರೆರೆಗ್ಲ ಹೆಲ್ಪ್ ಆವಡಂದು ಇಂಕುಲು ಅಂಚ ಮಲ್ತೊಂದು ಏರೆಗಂಡ್ಲ ಎತ್ತಿನಕ್ಲೆಗೆ ಶೇರ್ ಮಲ್ಪಲೆ ಇಂದು ಒಂಜಿ ಮನೆ ಮದ್ದು ಇಲ್ಲಡೆ ಅಪ್ಪನಂಚಿನ ಇಲ್ಲಡೆ ಮಲ್ಪುನಂಚಿನ ಒಂಜಿ ಮನೆ ಮದ್ದು. ಈ ವಿಡಿಯೋ ಮೂಲೆ ಮುಗಿಪಾವ.
ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನಂಜಿ ಹೊಸ ವಿಡಿಯೋಡ ನಮ್ಮ ಬರ್ಪ ಸರಿ